ಬೈಜಿ ಬೇರೆ ಬೈಜಿ ಇಜ್ಜಾವು ಕೋಡದ ಮೂಜಿ ತೊಟ್ಟ ಹಾಲಾತನು. ಆವು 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 ಪಕ್ಕೋಳ ಒಂಜಿ ಅರ್ಧ ಗಂಟೆ ಬಾಲೆನ್ ಕಡ್ಬಿಡ್ಲಿ, ನಾನು ಕೊಡ್ದು ಕಡ್ಬಿಡು. ಆವು ಆವು ಆಯ್ತು, ಒಟ್ಟಿಗೆ ಕಾಸ್ಲ ಕಡ್ಬಿಡ್ಲಿ. ಇನ್ನು ಕರಿವಾರದ ಕಾಸ್ಲ ಬಾಕಿ ಉಂಡು ಅಂದು 180 ರೂಪಾಯಿ. ಐದು ಕಾಲು ಬಾಲೆ ಚಾಕ್ಲೇಟ್ ಕೊಂತಲ್ಲ 18 ರೂಪಾಯಿ. 195 ನಾನು 3 ರೂಪಾಯಿ ಒಂಜಿ ನಿಪ್ಪುಲ್ ಕೊಂಡತ್ತಲ್ಲ 195 ಮಾನು. 200 ರೂಪಾಯಿ ನೋಟು ಕಟ್ಬಿಡ್ಲಿ, 2 ರೂಪಾಯಿ ಪಿರ ಹೊರ್ತು. ಆವು ಆವು ಪುರ ಸಾಲೋಗೆ ಸೈಪುನಿ ಮಾರ್ಲು ಕಾಸು ವರ್ಪುನ ಮನೆ ಇಲ್ಲ ಬರೇ ದೀಪುನಾನೆ ಅರ್ಥ ಆಯ್ತು. ನಮಸ್ಕಾರ ಸುಬಣ್ಣ. ನಮಸ್ಕಾರ ತೂದಿಂಡು. ಹಾಂ ಮೊಹಮ್ಮದೇನಾ ತಾನೇ? ದಾನೆ? ಒಂದು ಸುಮಾರು ಸಮಯ ಮಾರೆ. ವರ್ಷ ಬತ್ತಂಡಲ ಸೆಕೆ ಕಮ್ಮಿ ಆತುಜಿ. ಓ ವರ್ಷ ಬತ್ತಂಡಲ ಸೆಕೆ ಕಮ್ಮಿ ಆತುಜಿ. ವಾ ಸೆಕೆ ಬತ್ತಲ್ಲ ಇಲ್ಲಡೆ ತಪ್ಪುಣಿ ಇದೆಲ್ಲ ಬೇಲೆ ಬೊಬ್ಬು ಜೇತ ನಿಕ್ಕ. ವಾ ಸೆಕೆ ಅಣ್ಣಾನೆ, ವಾ ದೊಮ್ಮ ಅಣ್ಣಾನೆ, ವಾ ಚಳಿ ಅಣ್ಣಾನೆ. ಇದು ಬಡದಿನೊಟ್ಟಿ ಕುಲು ಒಂದು ಜೊತೆ ಉಣ್ಣ ಬೇಲೆ ಆಯ್ತಾ? ಬೇಲೆ ನಾಡೊಂದಿಲ್ಲೇ, ಬೇಲೆ ನಾಡೊಂದಿಲ್ಲೇ. ಈ ಮುರಂದನ ಕಾಸು ಕೊಡ್ತಿದ್ದ ದಿಲ. ಅತಿ ಅವು ಏತಾತಂಗೆ ಬರೀತಿನ ಇನ್ನು. ಏತು ಬರೇ ದೀಪುನಾನೆ ಅಣ್ಣ ಮರೆ, ನಿನ್ನ ಕಾಸು ಯಾಪ ಬರಿಯರೆ? ಏಳ್ನೂತ 20 ರೂಪಾಯಿ ಅವಡಿಯ. ಬರ್ಪುಂಡು ಬರ್ಪುಂಡು. ಈತೆಲ್ಲಿ ಹಂಗಾಟ ಆತ ಸಾಲದಿ ಈ ಪೇಪರ್ ದಿಲ್ಲ ಅಲ್ಪ. ಇಂಚಿನ ತೂಕ ಇನ್ನಿತ್ತ ಸುದ್ದಿ ಯಾನ್ ಪೇಪರ್ ಇಲ್ಲ ಅಡ್ಕೊಳೋದು ಇಂಚಿನ ಅಲ್ಪ. ಈ ಅಂಗಾಟ ಪೇಪರ್ ಓದಾರೆ ಅಲ್ಪ, ಟೈಮ್ ಪಾಸ್ ಬರ್ಪುನ ಅಂದೆ. ಇಂಚಿನ ಇನ್ನಿಂದ ನೀ ಬೆಚ್ಚೋಡುಲ್ಲೇರು ಗಿರಕಿ ಕಮ್ಮಿ ಉಂಟು. ಬೆಚ್ಚೋಡು ಅಂಚಾತ ಅವನು ಸಾಲ ಕೊರ್ಬಂದ ಓದು ನನ್ನ ಜನ ಹಣೆ ಬರೋಡಿತ್ತೀನಿ. ಇನ್ನ ಗಿರಕಿ ಕಮ್ಮಿ ಇಲ್ಲೇರು ಈ ಜನ ಎದಾಗ. ಗಿರಾಕಿ ಬಂಡ ಗಿರಾಕಿ ಕಮ್ಮಿ ಪರಂದು ಸೂಪರ್ ಬಜಾರ್ ಹತ್ತು ಇಡೀ ಬರ್ಪುಣೆ ನಿನ್ನೆಲ್ಲ ಕಂದಿನ. ಏಪಲ್ಲ ಸರಿ ಉಪ್ಪರಿ ಇಂಚಿ ಇನಿ ಇಂಚಿನ ಆತ ನೀರಿಗೆ. ಪಕ್ಕ ಇಂಚಿ ಕರ್ಮ. ಯಾನ್ ಇಂಚಿನ ಯಾನ್ ಕರಿನ ತಿಂಗೊಳ್ದ ಕಾಸು ಕಟ್ಟದು ಜನ ಪೂರ ಗಿರಕಿ ಕೊರ್ತು ಜನ. ಪಕ್ಕಂದು. ಏತಾನ್ ಏತಾನ್ ತುಲೆ ಬರದೀತನ ಏತಾನ್ ತುಲೆ. 718 ರೂಪಾಯಿ ಅವಡು. ಅವ್ಲು ಎಯ್ದೇರು ಹಿಂಗೆ ಬಂದರಡು ಬೇಲೆ ಎಯ್ದೇರು ಪೋಪ್ಯಾನ್. ಈ ಬಂಡದ ಏತ್ ಸಮಯ ಮರ ಮೂಚಿ ತಿಂಗೊಳ್ದಿದ್ದಿ ಬಂದರ್ಕೆ ನೀನಲ್ಲೇ ಪುಲ್ ಇನ್ನ ಬಂದರ್ಡ ಹತ್ತು ನಿನ್ನನ್ನು ಅಲ್ಪ ಬಂದರ್ದ ಕಾಡೆಗು ತುದಾರಿ ಕೊಣದು ಕಾವು ಪೋಡ್ನ. ಅದೇ ಎಡ್ಡೆ ಸೇಲ್ ವೈದನಿಗೆ ಸೂಪರ್ ಮಾರ್ಕೆಟ್ ಇಡು. ಹೇಳು. ಸೇಲ್ ಸೇಲ್ 25% ಅಲ್ತಿರ್ದೆ ಕಾನಲೇ ಇರು. ಹೋಲ್ತು. ಅವಳು ಸೂಪರ್ ಮಾರ್ಕೆಟ್ ಇಡು. ನಾನು ಈ ಪನೀರ ಕಾತು ಅಂತೀನಿ ಅಪ್ಪ ಪನ್ ಪನ್ ನನ್ನ ಕಣಪ್ಪ ನಾನು ಓದುದಾಂಡ ಬೇತಾಕ್ಲು ಓದ ಪೇಪರ್ ಪೊರ್ಲು ಬೋಡು ಪೇಪರ್ ಪೊಡಿ ಹೇಳ್ತಿತ್ತು ನಕ್ಲು ಪನ್ಪಿರ ಕೋಡೆದ ನಾನು. ಹ್ಮ್. ಹೆಂಗೆ? ಅದು ತೂಪಿನಿ ಇಂಚಿನ. ತೂಪಿನಿ ಬೋದು ನಿನ್ನ ಬೊಡೆ ದಿನ ತಮ್ಮ ತೂಪಲ್ಲ ಬೋ. ಅತಿ ಇಂಚಿನ. ಅರಮನೆ ಅಪ್ಪಲ ಬೆಂದು ತಿನ್ನೋಡಿ. ಇರೇಕಿಂಚಿನ ಬುಡಿದಿಡಲ್ ಅಡಯಾತಂಡ ಇನಿ. ಹೆಂಗ? ಈತ ಬೆಚ್ಚೋಡು. ಎಲ್ಲ ಮಗಲ ಕಾಲೇಜ್ ಕಾಸು ಕಟ್ಟಿದ್ದು ಅಲ್ಲಿ ಪಿರಿ ಪಿರಿ ಮಾತಿರ್ತಾಳೆ. ಉದ್ದೇಚಿನಿ ಬೆಳ್ತಂಗಡಿಯಲ್ಲಿ ಕೈತಾಗಿ ಮದುವೆ ರದ್ದು. ಹ? ಕೈತಾಗಂಡ ಮದುವೆ ಇಂಚ ರದ್ದಾಪಿನಿ ಅವು. ಕೈ ತಾಗದಿನಿ ಬಂಡ ಓಡಿ ಓಡಿ ಕೈ ತಾಗದಿನತ್ತು ಬೊಡ್ಚಂದಿನ ಜಾಗ ಕೈ ತಾಗಿನೆಟ್ಟು ಮದ್ಮೆಗೆ ಅಂತಲಾತಿನ. ಇತ್ತೆ ಓದಿನಿ ನೀ ನೆಟ್ಟು ಯೂಟ್ಯೂಬ್ ಪಾಡ್ದಿರಿಗೆ. ಅವು ಯೂಟ್ಯೂಬ್ ದುಂಬೆ ಬರ್ಪುಂಡು ಅತಿ. ಬೊಕ ಆ ಪೊಣ್ಣು ಇತ್ತೇನೆ ಅಂತ ಮುಟ್ರ ಬಿಡು ಅಂದಿನಾಳು ಮದ್ಮೆ ಬಕಲ್ ಎನ್ಕೊಂಡು ದಾದೆ ಇತ್ತು ಕಜಿ ಬಿಡು. ಬಿಡು ಅವು ಬಿಡು ಬೇತೆ ಬೇತೆ. ಸಾರಿಗೆ ಬಸ್ಸು ಬಿದ್ದು 5 ಸಾವು. ಸಾರಿಗೆ ಅಂತ ಸಾಂಬಾರಿಗೆ ಬಿದ್ದು ತಮ್ಮ ಓದು ಮಾರೆ. ವಾ ಸಾರಿಗೆ ಬಂಡ Government bus ಬಿದ್ದು. ಗೌರ್ಮೆಂಟ್ ಗೌರ್ಮೆಂಟ್ ಸಾರಿಗೆ ಸಾರಿಗೆ ಬಿದ್ದು. ಬಸ್ಸು ಬಿದ್ದು ಅಂಡ ಎಂಚಿ ಮಾರ್ರೆ. ವಾ ಹಾ, ಒಂದು ಎಂಕ್ ಬೋಡಿತು ಒಂದು ನಿತ್ಯ ಫಲ. ನಿತ್ಯ ಫಲ ಕುಂಭ. ಪನ್ಪ ನಿನ್ನ ಫಲ ಆತ. ಅತಿ ಸರ್ಕಾರಿ ಉದ್ಯೋಗದಲ್ಲಿ ಇರುವವರಿಗೆ ಶುಭ ಸುದ್ದಿ ಕೇಳುವ ದಿನ ಇಂದು. ಅಂದ ಅವ್ನು ನಟ್ಟು ನಕ್ಲಿ ನಿನ್ನ ಲೆಕ್ಕಂದಿನ ಹತ್ತು ಸರ್ಕಾರಿ ಉದ್ಯೋಗದಾಗ ಇದೇ ಏನು ಓದುವ ಆ? ಒಂಜಿ ಒಂದು ಕೊರ್ಲೆ ವಿಮಲ್ ವಿಮಲ್. ಹಾ? ವಿಮಲ್ ವಿಮಲ್ ಕೊರ್ಲೆ ಒಂಜಿ. ಈ ಕಾತಿ ಆಪ ಕೊರ್ಪ ವಿಮಲ್ ಗಿಮಲ್ ಬಣ. ಕಾಸು ಬರೇಲೆ. ನಂದ. ಹಾ. ಪುಗೆರ ಬೋಡ ಬಚ್ಚ. ಎಂದೆ ಪುಗೇರ ಬಡ್ಚಿ ಅಣ್ಣರೇ. ಹಾ? ಒಂದು ನಮ್ಮ ಈ ಈ ಪೋ ಪೋ ಪಕ್ಕ ಅಂಗಡಿ ಪೋರೆ. ಅತಿ ಕುಸುಮಕ್ಕನ ಮಗಲ್. ಹಾ. ಮೂಜಿ ದಿನದ ಇಜ್ಜಲ್ ಗೇತ ಇಲ್ಲಡು. ಕುಸುಮಕ್ಕನ ಮಗಲ್ ಮೂಜಿನೆ ಮಗಲ್. ಈ ನಾಡೊಂದು ಪೋ. ಅತಿ ಓಡಿ ಹೋದು ಪರ. ನಿಖಲ್ ನೇಟ್ ಮತ್ತೆ ಇನ್ನೇನು ಮತ್ತೆ ತಿಂದ್ರೆ ಬಲ್ಲಿ ಮಾರೆ ಅಯ್ಯ ಪಣ್ಣು. ನೋಡ್ಚಿ ಒಂದು ದಾಲ ಆಪುಜಿ ನೆಟ್ ದಾಲ ಅಮಲ್ ಇಜ್ಜಿ. ಅವ್ವ. ಒಂದು ಟೈಮ್ ಪಾಸ್ ಟೈಮ್ ಪಾಸ್. ನಿಖಲ ಅಮಲ್ ಇಜ್ಜಂದೇನೆ ಪೋಪಾರ್ ಮಾತ್ರ ಒಂದು ಜತ್ತೊಂದಿನ ತೂಲೆ ಕೊಡ್ಲಿ ಕೇರಂತೆ ಅದೇ ನಿಕ್ಕೆ ಎಡ್ಡೆನ್ ತಿನ್ನೋ ವಸ್ತು ಈತುಂಡು ನೇನು ನಿಂಗೆ ರಾಪುಜ ಓಲ ಇಲ್ಲ. ಏನು ಹಿಂಗಾರೆ ಬನ್ಪಾ. ಅಂಚದು ಹಾಕೊಂಡು ನಮ್ಮ ಮಕ್ಕಳಿಗೆಲ್ಲ ಪೂರ ಗಮ್ಮತ್ ಮಾಡ್ತೀವಿ. ಗಮ್ಮತ್ ಅತೆ. ಗಮ್ಮತ್ ಮಾಡ್ತೀವಿ ಎಂಡ ಪರ್ರ ಒತ್ತಾಯ ಅಂದಿರಿ ಆವರ್ತಿ. ಇದು ಬರ್ಪುಜ. ಯಾವರ್ತಿ? ಪರ್ರವಲ್ಲಿ ಪರ್ರವಲ್ಲಿ. ನಾನು ಪರಿಹಾರ ಬಿಲ್ಕುಲ್ ಅಂಕ ಯಾವಂಡೆ ಪಬ್ಲಿಕ್ ಬ್ಯಾಂಕ್ ಪರ್ರೆ ಆಪುಜಿ. ಹಾ. ಬೊಕ ಯಾನ್ ಒಂಜಿ ಬಾಟ್ಲಿ ಇಲ್ಲಡೆ ಕಂತಿ ಧರ್ಮದ ಬಿಡ್ತು ಮಾರ್ಲ ಆಯ್ ಪೋಯಿನ ಮುಜಿ ಅಷ್ಟೇ. ಇಲ್ಲ ಬತ್ತ ಮತ್ತಿನ ಅಯ್ಯ ಇಲ್ಲ ಅಲ್ಲಿ ಕಂತು ಬರ್ರಿ. ಸುಬ್ಬಣ್ಣ ಹಾ ಮರಣಿ ಆವನಿ ಪೊಡ್ಂಜೋ ಬಾರಿ ಇರ್ನ ಇತ್ತು ಬಾರಿ ಆಪಾದನೆ ಮಲ್ತೊಂದು ಇತ್ತೇರಿಗೆ. ಎಂಜಿನ ಆಪಾದನೆ? ಇರ್ನ ಚಕ್ಕುಲಿದ ಸೈಜ್ ಬಾರಿ ಎಲ್ಲೇ ಉಂಡು ಬಣದು, ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಅವನು ಚಕ್ಕುಲಿದ. ಅಂದ ಈಗ ರೇಟ್ ಲಾತೆ ಪುಣಿ ಮಲ್ಲ ಮಲ್ಲ ಚಕ್ಕುಲಿ ಎತ್ತೊಂಡು ಮಲ್ಲ ರೇಟ್. ಮಲ್ಲಗನ್ನ ದೀವೋಡಿ ಅಲ್ಲೇ ಖಾಲಿ ಆತನ ಪೂರ ಡಬ್ಬ ಪೂರ. ಇಲ್ಲ ಮಾರೆ, ನಿಂದ ಒಂಜಿ ಏತರಿ ಪಂಡೆ ಮಾರೆ, ಐತ ಮತ್ತ ಲೆಕ್ಕಾಚಾರ ಬೊಡ್ಚಿನಿಕ್ ಈ ನಿನ್ನ ಬೇಲೆ ಎತ್ತು ನಾನು ಮಾತ್ರ ಮಲ್ಪು. ಏ ಡಬ್ಬಿ ಪೂರ ಖಾಲಿ ಉಂಡಿ, ಮಲ್ಲ ಮಲ್ಲ ಚಕ್ಕುಲಿ ಪಾಡುಲಿ ಅನ್ನಿಟ್ಟು. ಇವರ ದೀಲ ಮಾರಾಯ, ಈ ಸತ್ಯ ಅನ್ಪ ದಮ್ಮ ಹೊಡ್ನಿ ಈ ಎಂಕ ಅಂಗಡಿ ಬರೋಚು ಬೋ ದಾದೆ ಸುಕಲ. ಅಗರಬತ್ತಿ ಕೊರ್ಲೆ. ಪರಿಮಳದ ಪರಿಮಳದ. ಎಂಕ ಗೊತ್ತುಂಡು ಏನ್ ಅಂಗಡ್ದ ಬೇರೆ ಅನ್ಪು ಗೊತ್ತಲ್ಲ. ಅತಿ ಅರೆ ಕುಂಜಿ ಸೋಡಾ ಕೊರ್ಲೆ, ಅವು ಸೋಡಾ ಸೋಡಾ ಎಡ್ಡೆ ಉಂಟು, ಗೋಟಿ ಸೋಡಾ ಉಂಟು. ಸೀತಾಪುಣ ಪರ್ದ. ಅಂದ ಉಂದುಲ ಉಂಡು ಲೆಮು ನಮ್ಮ ಲಿಂಬೆ ಲಿಂಬೆ ಜ್ಯೂಸ್. ಉಮೇಲ್ ಪೋವಾ? ಓ. ಉಮೇಲ್ ಪೋವತಾ? ಉಮ್ಮಿಲಿ ಪೋಜಿಲ್ಲ, ಈ ಪೋಪ ನಿಗಾಂಟು ಮಾತ್ರ ಕಾಸು ಕೊಡ್ಜಿಲ್ಲ, ನಿನ್ನ ಕಾಸು ಬಾಕಿ ಉಂಟು, ಕಾಮಿಡಿ ಮರ್ಯಾದೆ ಕಾಮಿಡಿ ಕೊಡು. ಕಾಸು ಬರಲ್ಲೇ. ಬರೇದೆ. ನೋಡಲ್ಲ ಪೋಪುಜಿ. ಎನ್ನ ಆಯ್ಸು ಪೂರ ಬರೆಪುನೇಟೆ ಪೋಂಡು, ಪೋ ಪೋ ಪೋ. ನೇ ಅಮ್ಮ, ಲಿಂಬೆ ಜ್ಯೂಸ್ ಪೂರ ಎಡ್ಡೆ ತಿಕ್ಕೊಂಡು. ಲಿಂಬುಂಡು ಚಿಕಲ್ದ ಕಟ್ಟ ಉಂಡು ಪನ್ಪಾತ ಆಯ್ತಾ, ಕಾಸು ದುಂಬೆ ಬಾಕಿ ಉಂಡು ಗೊತ್ತುಂಡು ನಿಂಕು. ಹಾ? ಅರೆ ಬರ್ಗೀಸ್. ವರ್ಗೀಸ್ನ ಇಲ್ಲು ಅಲ್ಪ ಹಾಗೇನು. വർഗീസ് വർഗീസ് നേരെ പോവും, നേരെ പോയിട്ട് ലെഫ്റ്റ് അടിക്കുക, ലെഫ്റ്റ് അടിച്ച് നേരെ പോയിട്ട് ആടുന്ന് റൈറ്റ് അടിക്കണം. അവിടെ ഒരു ലൈറ്റ് കമ്പുണ്ട്, ലൈറ്റ് കമ്പ് നേരെ പോയിട്ട് അവിടുന്ന് ലെഫ്റ്റ് അടിക്കണം. ലെഫ്റ്റ് അടിച്ച് കുറച്ച് മുന്നേ പോകണം. ആടെ മൂന്ന് ഇതുണ്ട്, റോഡുണ്ട്. മൂന്ന് റോഡിൽ സ്ട്രെയിറ്റ് റോഡ് പോകും. സ്ട്രെയിറ്റ് റോഡ് പോയിട്ടാകുമ്പോൾ എൻഡിൽ ലെഫ്റ്റ് പോകണ്ടടാ. ആടെ പോയിട്ടാകുമ്പോൾ ഒരു വലിയ വീട് കിട്ടും. ആ വീടല്ല, അതിൻ്റെ ബാക്കിൽ ഒരു ചെറിയ കൂട് പീടിയുണ്ട്. കൂട് പീടിയൻ്റെ ആടന്നെ അവരെ വീട്. ഏ ഏ? ಲೆಫ್ಟ್ ಆಗೇನು? ലെഫ്റ്റ് അല്ല, ലെഫ്റ്റ് അല്ല. ഓ മാറി ഇന്ന് നേരെ പോകും. ವರ್ಗೀಸ್ನಾಗೆ ವರ್ಗೀಸ್ನ. ആ ವರ್ಗೀಸ್ನ. മക്കയാണ് മഗ്ഗുസ് എന്ന് പണ്ടേ വർഗീസ് അല്ലേ? ആ നേരെ ഇങ്ങ് പോകും, ഇങ്ങ് പോയിട്ട് ലെഫ്റ്റ് പോകും. ലെഫ്റ്റ് പോകുന്ന ആടെ പോയിട്ട് റൈറ്റ് കടിക്കും. റൈറ്റ് കടിച്ചിട്ട് നേരെ പോകും. ആടെ മൂന്ന് മാർഗ്ഗം ഉണ്ട്, മൂന്ന് റോഡും, മൂന്ന് റോഡും സ്ട്രെയിറ്റ് പോകും. സ്ട്രെയിറ്റ് പോകുമ്പോൾ വലിയൊരു ഇതുണ്ട് വീട്. ആടെ പോയിട്ട് ഒരു വലിയ വീടിൻ്റെ ബാക്ക് സൈഡ് ഒരു കൂടുപെട്ടിയുണ്ട്. കൂടുപെട്ടിൻ്റെ ബാക്കിൻ്റെ വീട് വർഗീസ്. ഓ. ಇರು ಮಾತ್ರ ಎತ್ತು ಜನ ಹೆಲ್ಪ್ ಮಲ್ಪೋರತ್ತೆ ಈ ರೋಡ್ ಪೋಪಿನಗಲ್ಲಿ ಪೂರ. ഏര്? ಇರು. ഏര് ഹെൽപ്പ് ചെയ്യണം. ಅತ್ತ ವರ್ಗೀಸ್ ನಾವು ಇಲ್ಲದ ಸಾದಿ ಬನೋಡಂಡ ಎಂಕ್ ಮೂಜಿ ದಿನ ಬೋಡವು ನಾಡ್ದಿಗೆ ಪರೆ. അയക്ക് ಏಂಡೆತ್ತ ಅವು ಏರಿಂದ ಎಂಕೆ ಗೊತ್ತು. ವರ್ಗೀಸ್ ಏರ್ ಬಣ್ಣ ಇರೇ ಗೊತ್ತುಜಿ. ಒಕ್ಕ. ಒಕ್ಕ ಏರ್ನ ಇಲ್ಲದ ಮಣ್ಣಿ ಇರು, ಏರ್ನ ಇಲ್ಲದ ಸಾದಿ ಬಣ್ಣ. ഞാൻ ಎಂಟು ಇಡ ಮುಟ್ಟ ಬೈದೆ ಅಡ ಮುಟ್ಟ ತಿರುಗುದು ಪಾಡು ಅಂಕದಾನೆ. ಸೋಡಾ ಉಂಡ ಜೋರ್ ಬಾಜಲ್ ಆತನ, ಸೋಡಾ ಕೊರಲೆ ಒಂಜಿ. ದಮ್ಮೆ ಮಾರಿದಾಯ್ತು ಆ ಅಂಗಡಿ ಬರ್ಪೇನೋ. ನಾವ ಅವು ಅತಿ ಅವು ಚೀಪೆದ. ಚಪ್ಪೆ ಅವನ. ಚಪ್ಪೆ ಚಪ್ಪೆ ಸೋಡಾ ಉಂಡಾ? ಒಂದು ಉಪ್ಪೆರೆ ಒಂದು ಅಂಗಡಿ ಉಂಡ ಅಂಜಲಿ. ಅರ್ಧ ದಪ್ಪುಣಿ ಪೇತಜ್ಜಿ. ಓ ಇಜ್ಜಾ ಇಲ್ಲಿ ಬರಲಿ ಬರಲಿ ಏತ್ ನೀರು. ಇಂದುಲ ಬರೆಯಲ್ಲ ಈ ಓ ದರಿದ್ರ ಪತ್ತಿನೇ ಮಾರೆ ಅಂಗಡಿ. ഞാൻ ನಿನ್ನ ಕೈಟು ಕೊಡ್ತು ಮೋಸ ಮಾರೆ. ಬರ್ರೆ ಉಂಡಿಯಾ? ಎಂಚಿನ ಸಾವ ಮಾರೆ, ಆ ಫೋನ್ ಬರೋಂದೆ ಪುನೋ. ಏರ್ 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 ಗಿಪ್ಲಿ ಗಿಪ್ಲಿ. ಬಂದಾರ್ದೆ ಸಾಮಾನು ಕಟ್ಬಿಡ್ದೆ. ನಾನು ಸತೀಶ್ ಇರ್ಲೇತ ಸ್ವಲ್ಪ ತಿರ್ತದೆ ಬಂದಲ್ಲದ. ಅತಿ ಎಂಕ್ ಕೆಲವು ಸರ್ತಿ ಇರೇನು ತೂನಾಗ ಬೇಜಾರಾಪಿನಿ. ಈ ಪ್ರೈವೇಟ್ಲ ಇರು ಒಂಜಿ ಅಂಗಡಿ ನಡಪವರತ ಮಾರ್ರೆ, ಇರೇಕ ಆರಾముಡು ಜೋಗುಲ್ ಪೂರ ಸೆಟ್ಲ್ ಆತ ಇಲ್ಲಡ್ ಕುಲ್ಲೋಲೇತ ಇರೇಕ. ನಿಮ್ಮ ಮೊಹಮ್ಮದ್ ಒಂಜಿ ಪನ್ಪೇನ್ ನಂಗೆ ಪ್ರಾಯ ಅಂಡ್ ಪರಬೇಂದು ಮತ್ತೆ ಪನ್ಪತ್ತ. ಪರಬಿ ಬಣದ್ ಬಂತು. ಆ ಪಾತ್ರ ಫಿರೈತುಂಡು ಫಿರೈತುಂಡು. ಪ್ರಾಯ ಯಾಪ ಗೊತ್ತುಂಡು? ಆರೋಗ್ಯ ಕಂಪ್ಲೀಟ್ ಹಾಲಾಪುಣತ್ತ ಅಪಗಾಯಕ್ಕೆ ಪ್ರಾಯ ಆಪುಂಡು. ದೇಹకు ಏತ್ನೇಟ ಆರೋಗ್ಯ ಉಂಡು ಆತನೇಟ ಬೆಂದದ್ದು ನೋಡು. ಜೋಕುలు ಕೊರ್ಪೆ, ಮಗೆ ಕೊರ್ಪೆ, ಮಗలు ಕೊರ್ಪೆ, ಮರ್ಮಯ ಕೊರ್ಪೆ, ಐನು ಮಾತ ಕಾಪೇರ ಅಲ್ಲಿ ಅಕಲ ಅಕಲನಾತಿಗೆ ಜೀವನ. ಬೊಕ ಕೆಲವರು ಪನ್ಪುನಕ್ಲು ಉಳ್ಳೇರು, ಎಂಕಲು ಜೋಕುಲೇನು ಸಾಂಕದಿಜ್ಜನ ಸಾಂಕದಿಜ್ಜನ. ಜೋಕುಲೇನು ಸಾಂಕುನ ಅಪ್ಪೆಮ್ಮನ ಕರ್ತವ್ಯ ಅಂಚ ನಮ್ಮ ಸಾಂಕದ ಅಂಚ ಬಂಡದ ಅಕ್ಲೇನು ಎಂಕ್ಲೆ ಅಕ್ಕಲು ಎಂಕ್ಲೇನು ಸಾಂಕೋಡು ನಮ್ಮ ಎನ್ನೆರ ಬಲ್ಲಿ ಗೊತ್ತಾಂಡ. ಅವಂದ ಅವು ಕರೆಕ್ಟ್. ಅಂಚಾದ ಎಂಕ್ ಏತ್ ತೀರ್ನು ಎಂಕ್ ದಿನ ತಪಾಡಿ ಮೂಲು ತಿಕ್ಕೊಂಡು ಯಾವ. ಅಚ್ಪತ್ತೈನ ಆಯಿಜ ಮಾರ್ರೆ. ಅಚ್ಪತ್ತಿ ಏಲಾಂಡ್ ಅಚ್ಪತ್ತಿ ಐದು ಎಂಚಿನ. ನನ ಪೋಪಿನ ಟೈಮ್ ಇರ್ನ ಪಂಡ ರಿಟೈರ್ಡ್ ಆದ್ ಇಲ್ಲಡ್ ಅಂದ. ಎನ್ನ ಬೆರಿಕೀಲ ಪೋಪ. ಅತಿ ಯಾನ್ ಮುಲ್ತುರ್ದು ಪೋಪೆ, ಅವು ವಿಷಯ ಬೇತೆ. 67 ವರ್ಷ ಪ್ರಾಯೋಡು ಇರು ಒಂಜಿ ಅಂಗಡಿ ನಡಪವನು ಬಂಡ ಶ್ಯೆ. ದಾನೆ ಯಾನ್ ಮಾತದಾನೆ ಅಪೆದ ಅಂಗಡ್ದ ರಾಂಪಣ್ಣ ಇದ್ದಾರ ಅರೆಗೆ ಎನ್ಪತಿ ಇಲ್ಲ ಅಂದ್ರೆ. ಅತಿಯ ಒಂದು ಪರಿಯ ಪಿರ ಕೊರಲಿಯಾ ಒಂದು ದೀವಲಿ ಎಂಚೇನೆ. ಮೂಲು ಪೆತ್ತೋಗ ಹಾಕೊಂಡು ಒಂಜಿ ಬಡು ಇತ್ತು ಓಲು. ಅದು ಈತ್ ಬರೋಲಿಯಾ ಈತ್. ಮರ್ಯಾದೆ ಪೋ ಕಾತಿರ್ ಮರ್ಯಾದೆ ಬರ ದೀಪ ಎಲ್ಲಂಜಿ ಕಂತು ಕೊರಿಯ ಕೊರಿಯ. ಸೋಡಾ ಬರ್ಬಾರ. ಹಾಂ. ಸೋಡಾ ಬರ್ಬಾರ. ನಾನು ನಿನ್ನ ಕೆಚ್ಚಾಟ. ಗ್ಯಾಸ್ ಅಂತ ಕಮ್ಮಿ ಉಂಟು ನೆಟ್. ಅಲ್ಪ ಎಮ್ ಆರ್ ಪಿ ಅಲ್ಲಿ ಉಪ್ಪು ದಿಂಜಾದ್ ಬರದು ಹೋಯ. ಹಾ, ಕೊಂಚ 10 ರೂಪಾಯಿ ಕಮ್ಮಿಗೆ ತೊನ್ಲಿ. ಓ 10 ರೂಪಾಯಿ ಕಮ್ಮಿ. ಓ. ಯಾನ್ ಕಾಸು ಕೊರ್ಪುಜಿ. ಹಾ? ಯಾನ್ ಕಾಸು ಕೊರ್ಪುಜಿ ದಕ್ಕಿಯರು. ಗೊರ್ಪು ಜಾನ್ ಗೊತ್ತುಂಡು ಎಂಕ್ ಓಲ ಅಣ್ಣ ಸಾಪ తీಯರ್ಲ ಗೊತ್ತುಂಡು. ಈ ಯಾನ್ ಎಡ್ಡೆ ಜಾಗ తీಯರೆ ಪನ್ಪೆ ಮನ್ಪಗುಲ್ಲು ಎಡ್ಡೆ. ಪೋ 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 ಪೋ, ಯಾವ ಪೋ. ಒಂಜಿ ಯಾನ್ ಈ ಪೇಪರ್ ಓದುದನ್ನು ಬೈಯಾಡ್ ಪಿರಗಣತ್ ಕೊರ್ಪೆ. ಬೈಯಾಡು ಪೀರ ಕಾಣೋಚಿ. ಇಲ್ಲ. ತರೆ ತಡಿക്ക് ಜೆಪ್ಪುನಾಗ ತರೆ ತಡಿக்கு. ಒಂತೆ ಪುರುಷೊತ್ತು ಯಾನ್. ಮಲಯಾಳ ದಕ್ಕಲು ಪೇಪರ್ ಓದುದು ಅಡಿಕೆ ಬಾರ್ ಜೆಪ್ಪು ಇರು. ಈ ಲೈನ್ ಅಡಿಕೆ ಬಾರ್ ಜೆಪ್ಪು. ಓಯ್, ಪೋ, ಪೋ ನನ್ನ ಬರುತ್ತೆ ಪೋ ದಕ್ಕೋಯ್ತೆ. ಓಯ ಹೋಗಲ್ಲ, ಪೋ ಪೋ ಪೋ, ಅಂಗಡಿ ಬರುತ್ತೆ ಪೋ ಪೋ. ಇದೆ ಸಾಲದ ಮಾರಿ ಮಾರೇರೆ 800 ರೂಪಾಯಿ ಮುಟ್ಟ ಬಾಕಿ ದೀತಿ ಪಿರ ಬಿಡ್ಸಾದಿ ಮತ್ತೆ ಎಂಕ್ಲು ಎಲ್ಲಿ ಗೂಡ್ದಂಗಡ್ದಿ ದಿನದೆಪ್ಪನ ಬಂಗಮ್ಮೆ ಮಂಜಿದ ಬಡಿಕೆ ಅದು ಕಾಂಡೆ ಕುಳ್ಳುಂಡು ಕತ್ತಲ ಮುಟ್ಟ ಕುಳ್ಳು ಈ ಅಂಗಡ್ಡು ಮಾರಿ. ಹೇ ಉಳ್ಳಿಂಚೆಯ ಮೇ ಬೆಂದು ತಿನ್ನೇರು ಸಣ್ಣ ಬ್ಯಾಗ್ ಅದೇ ಮೇಗ್ ಓಲಂಡು ಚಾನಲ್ಗೆ ಸೇರಿದ ಒಂಜಿ ಲೈಟ್ ಬತ್ತಲ್ಲ ಮಾರಿದೆ. Be like Bola.